ಹಾಯ್ ಮಾತೆರೆಗ್ಲ ನಮಸ್ಕಾರ. ಕೋಡೆ ರಾತ್ರಿ ಒಡಿಶಾದ ಬಾಲೇಶ್ವರ ಪನ್ಪಿನಲ್ಪ ಒಂಜಿ ಟ್ರೈನ್ದ ಆಕ್ಸಿಡೆಂಟ್ ಆತುಂಡು ನಿಕ್ಲೆ ಮಾತ ಗೊತ್ತುಂಡು. ಸುಮಾರು 200 ಜಾಸ್ತಿ ಜನ ಅಲ್ಪ ಎಕ್ಸ್ಪೈರ್ ಆತಿರು. ಮಸ್ತ್ ಜನಕ್ಕೆ ಪೆಟ್ಟಾತುಂಡು, ಆಸ್ಪತ್ರೆಗೆ ಸೇರ್ಪಾತಿರು. ಮಸ್ತ್ ಜನ ಮಿಸ್ಸಿಂಗ್ ಬರೋದುಂಡು. ಆಂಡ ಇಂದು ನಮ್ಮ ಪೂರ್ವ ಲೈನ್ ಪಂಡ ನಮ್ಮ ಈ ಈಸ್ಟರ್ನ್ ಲೈನ್ ಬರ್ಪಿನಂಚಿನ ಒಂಜಿ ಟ್ರೈನ್ದ ಉಂದು. ಯಾನ್ ಈ ಟ್ರೈನ್ದು ಈ ಒಂಜಿ ಲೈನ್ ಮಸ್ತ್ ಸರಿ ಟ್ರಾವೆಲ್ ಮಲ್ತೊಂದೇ ಇತ್ತಾನು. ಅಂಚಾದ ಎಂಕ್ ಇನ್ಸಿಡೆಂಟ್ ಪಂಡ ನಮ್ಮ 10 ವರ್ಷಕ್ಕೆ ದುಮ್ಮಿ ಇಂಚಿನ ಮತ್ತೆ ಇನ್ಸಿಡೆಂಟ್ ತೊಗೊಂಡಿತ್ತ ಕೇನೊಂದಿತ್ತ ಅಂಡ ಅದು ಭಾರಿ ಒಂದೊಂದು ಇಟ್ ಈಸ್ ವೆರಿ ಬಿಗ್ ಇನ್ಸಿಡೆಂಟ್, ಮಸ್ತ್ ಮಲ್ಲ ಇನ್ಸಿಡೆಂಟ್ ಇತ್ತು. ಅಂಡ ಅಲ್ಪ ಒಂಜಿ ಮಾನವೀಯ ಘಟನೆ ನಡತಂದು ಅದ ಪಂಡ ಆ ಬಾಲೇಶ್ವರ ಪಂಪಿನ ಜಾಗೆ ಒಡಿಶಾ ಯಾನು ವಿಸಿಟ್ ಕೊಡ್ತೀನಿ ಬೆಸ್ಟ್ ಸ್ಟೇಟ್ಸ್ ಒಂಜಿ ಅಲ್ಪ ಜನಕ್ಕುಲ್ಲ ಮಸ್ತ್ ಫ್ರೆಂಡ್ಲಿ. ಅಕ್ಕುಲು ಕ್ಯೂಟ್ ಅಂತ ತೆರಗಿತ್ತೆ. ಕ್ಯೂಟ್ ಅಂತದ್ದು ನೆತ್ತೆರ್ ಕೊರ್ಪೆ ಇಂಜಿನ ಬೋರ್ಡು ಪಂದ ಅಕ್ಲು ಕ್ಯೂಟ್ ಅಂತದ್ದು ನೆತ್ತೆರ್ ಕೊರೊಂದುಲ್ಲೆರು. ಮಾತ ತೂನಾಗ ನಮ್ಮ ಇಂಡಿಯಾಡ್ ಇತ್ತೆಲ ಹ್ಯುಮ್ಯಾನಿಟಿ ಪನ್ಪುನ ಉಂಡು. ಎತ್ತೇ ಪೊಲಿಟಿಕಲ್ ಪಾರ್ಟೀಸ್ ನಿಕ್ಲಿನ ಧರ್ಮ ಆದಿಪ್ಪು ಜಾತಿ ನಟ್ಟು ಗಲಾಟೆ ಮಲ್ತನಲ್ಲ, ಜನಕ್ಕುಲು ಮಾನವೀಯತೆ ಬುಡ್ದು ಕೊರ್ತಿದ್ರು ಪನ್ಪಿನೇನು ಈ ಘಟನೆ ತೋಚ್ಪದ್ ಕೊರ್ಪುಡು. ಅಲ್ಪ ಏತ್ ಜನ ತೀರ್ದಿರೋ ಏತ್ ಗಾಯ ಆತಂಡ ಅಕ್ಲೆ ಮಾತೆರೆಗ್ಲ ಐನಾತ್ ಬೇಗ ಮಕ್ಳು ಗುಣ ಆವಡ್ ಅಂಚನೆ ಏರ್ ಮತ್ತೆ ತೀರ್ದಿರ ಅಕ್ಲೆಗೆ ಅಕ್ಲ ಆತ್ಮಕ್ಕೆ ಶಾಂತಿ ತಿಕ್ಕಡ್ ಬಂದು ಕೇನೋನ್ಗ.